guys, welcome back my YouTube channel. ಮಾತೆಂಚುಲರ್ ಸೌಖ್ಯತೆ ಏನ್ ಸೌಖ್ಯ ಇನ್ನಮ್ಮ ಬಿಸಲಗಂದ ಒಂದು ಸಂತಿಡೆ ಒಂದೇನು ಕಪ್ ಮಲ್ಪರ ಅಮ್ಮ ಪಂತೇರೆ ಎಂಚ ಮಲ್ಪ ಒಂದು ನಿಕಲೆ ತುಪ್ಪ ತುಲೆ ಫುಲ್ ಕೆಂಪು ಉಂಡು ಒಂದೇನು ಕಪ್ ಆವಡು ನಮ್ಮ ಕಚ್ಚಿ ಮಲ್ಪರ ಓಡಿತ್ತಿನ ಒಂದು ಕಪ್ ಮಲ್ಪಡು ಇದನ್ನ ಮಣ್ಣದ ಫ್ಲೇವರ್ ಬರ್ಪು ಅದಕ್ಕೋಸ್ಕರ ಒಂದು ಕಪ್ ಮಲ್ಪುಂಡು ತುಲೆ ನಮ್ಮ ಕಪ್ ಮಲ್ಪರ ಪೋಯಿ ನಿಕಲೆ ಎಂಚ ಮಲ್ಪ ತುಪ್ಪ ಬೆಲೆ ಪೋಯಿ ನಮ್ಮೊಟ್ಟಿ ಕಪ್ ಮಲ್ಪರ ಮೋಲ ಬೈದಲ್ ಮೆಗ್ಗಿಲ ಬೈದಲ್ ಒಂಜಿ ಹೆಲ್ಪ್ ಮಲ್ಪರ ಬಂತಲ್ಲ ದಾದ ಮಲ್ಪರ ಗೊತ್ತು ಜಿತ್ತೆ ಪೋಯಿ ಅದೇ ಅಮ್ಮೆ ಇರ್ತದೆ ಆರ್ಲ ಬರ್ಪೇರೆ ಕಪ್ ಮಾಡ್ಪೇರೆಗ ನಮ್ಮ ತೂಮನ್ ಬರ ಕೋಡ್ ಬಂದ ಒಂದು ಬಾಕಿಲ್ ಡೋರ್ ಆತನ ಕ್ಲೋಸ್ ಆತನ ನೆಡದ ಮಣ್ಣು ಪುರ ತಿರ್ತು ಬೈತನ ಅದಕ್ಕೋಸ್ಕರ ಡೋರ್ ಓಪನ್ ಅನ್ ಬರ ಒಂದಿಜ್ಜಿ ಮೋಲ್ ದೆದೊಂದುಲ್ಲ ಡೋರ್ ಪುರ ಕ್ಲಿಯರ್ ಮಾಡ್ತಂದುಲ್ಲ ತುಲೆ ರಾಸ್ತಾ ಕ್ಲಿಯರ್ ಮಾಡ್ತಂದುಲ್ಲ ಅರೆಗ್ ಮಲ್ತಾರೆ ಗುದಸಿನ ಪೊಕ್ಕಡೆ ಪೂರೆಕ್ ಹುಷಾರಿಜ್ಜಿ ಪಡೊಂದುಲ್ಲೇರು ನಾನು ಬೇಲೆಗೆ ಜನಲೆ ತುಂಬ ಇದೆ ಅದಕ್ಕೋಸ್ಕರ ನಾನು ಮಲ್ಪುಜಿ ಇದನ್ನ ನಾನೇ ಮಲ್ಪುನು ಬೇಲೆ ಪುರ ಇತ್ಯಾವತಿ ಫುಲ್ ಪುಗೆ ಬರ್ಪುನು ಪುಗೆ ತುಲೆ ಮೆಗ್ಜಿನಾಗ ಪುರ ತಿಂತ ಹೆಲ್ಪ್ ಆಪು ಬೇಲೆ ಪುರ ಮಲ್ಪಾರೆ ಆಪು ಮೊಲ್ ಬಂದ್ಪುಜಲ್ಲು ಇತ್ತ ವಿಡಿಯೋಗೋಸ್ಕರ ಬೇಲೆ ಮಂದೊಂದುಲ್ಲ ಆತೆ ಪುರ್ತುಲೆ ಬಾರಿ ಬೇಲೆ ಮಂದೊಂದುಲ್ಲ ವಿಡಿಯೋ ಮಲ್ಪನ ಮಾತ್ರ ಬೇಲೆ ಇದನ್ನ ಮಲ್ಲ ಬೇಲೆ ಪುರ ಬೇಲೆ ಚೂ ಬೇಲೆ ಕಲ್ವೆದಿ ಈರ್ ಮಲ್ಲ ಬೇಲೆ ಕಲ್ವ ಈರ್ ಪೊಕ್ಕಡೆ ಪನ್ಪುನೆಂಡು ಹುಷಾರಿಜ್ಜಿ ಹುಷಾರುಲ್ಲ ಇತ್ಯಾವ್ ಫೈನಲಿ ಡೋರ್ ಓಪನ್ ಆಂಡು ತುಲೆ ಡೋರ್ ಓಪನ್ ಆಂಡು ಪಂಡ ಮುಲ್ಪ ಒಂದು ದುಮ್ಮೆಗಳು ಇಲ್ಲ ಇರ್ತದೆ ಅವು ಇಲ್ಲ ಮಾರೆ ಇಂಚಾತಂದು ತುಲೆ ಮೂಲೆ ಇಲ್ಲದ ಇಲ್ಲ ಆಪಿನ ದುಂಬು ಹಿಂದೆ ಇಲ್ಲ ಅಡಿತೀನಿ ತುಲೆ ಇತ್ತ ಎಂಚಾತನ ಈರಿತಾರಿತ್ತು ಜರ್ ಬೇರ್ಗುಳ ಪುರ ಒಪ್ಪದು ದೀತನ್ ಈರಿತ್ತು ನೆಟ್ ಬಗರ್ ಉಂಟದ ತುಲೆ ಫುಲ್ ಒಂದು ಸ್ಟೋರೇಜ್ ಇಲ್ಲ ಕಾತನ್ ಮಾರತ ಪುರ ಮುಲ್ಪ ದೀತ ಮೂಲೆ ಎಂಕಲ್ ಇತ್ತೀನಿ ಒಂಜಿ ವರ್ಷ ಮೂಲಿತ್ತ ಈ ಇಲ್ಲ ಇತ್ತ ಫುಲ್ ಒಂದು ಪೇರ್ಗುಡದಿಲ್ಲ ಆತನ್ ಪೇರ್ಗುಡ ಪುರ ಒಕ್ಕುದೀತನ್ ತೂಪತ್ತಾರೆ ಗೊತ್ತುಜಿ ಎಂಚ ಪತ್ತೋಡ 100 ಸಲ ಕ್ವಶನ್ ಕೇಳೋದಿಲ್ಲ ಫಸ್ಟ್ ಕೂರು ಪತ್ತೋ ತೆಪ್ಪು ಅವೇ ಇಂಚ ಅಂತ ದೊಯ್ಕದಿ ಓಡು ಐಕಿ ತೆಪ್ಪುದ ಕೂರು ಇಂಚ ಹಾ ಪೇಪರ್ ಕಲ್ಲೆ ಮಾರೆ ಇಂಚ ಮಂತ್ನ ಪುತ್ ಮೊಲೆಗೆ ಟ್ರೈನಿಂಗ್ ಕೊರ್ದು ಎಂಕ್ಲೆಗೆ ಬಚ್ಚಂಡು ತೂಪತ್ತೊಂದು ಜಾರಿ ಎರ ತೂಪತ್ತೊಂದುಲ್ಲ ಆನ ತೆಕ್ಕಂದು ಪೆರ್ಗುಡ ಆಲ್ರೆಡಿ ಮಾಟೆ ಮಂದಿತ್ತು ತುಲೆ ಪೆರ್ಗುಡದ ಮಾಟೆ ತುಲೆ ಫುಲ್ ಮಾಟೆ ಮಲ್ತು ದೀತನ್ ಒಂಜಿ ತೂತ ಕಟ್ಟಿ ಫುಲ್ ಬೋಡಾನು ಮೊಲೆಗಿತ್ತೆ ತೂ ಮಲ್ಪಾರೆ ಸೊ ತೂಲೆ ಗೈಸ್ ಲಾಸ್ಟ್ ಗಾರೆ ಪೊತ್ತ ಒಂದುಲೆ ಇಂಕಂತ ಆಪುನ ಬೇರೆ ನತ್ತ ಆರ್ ಮಾತ ದಾದನ ಪೂರ ಪಾಡಿಯರ ಈಗ ಒಂಜಿ ಸ್ಪ್ರೇ ಇತ್ತಂದು ಸ್ಪ್ರೇ ಪೂರ ಪಾಡ್ ಪೊತ್ತೊಂದುಲೆ ಯಾಮ್ ಪೊತ್ತನಗ ಪೂರ ಕೂರ್ಜೆರೆ ಇಂಕ ತುಲೆ ಯಾರು ಪೊತ್ತೊಂದುಲೆ ಫೈನಲಿ ಯಾರಿಗ್ಲ ತೂಪತ್ತಾರ ಬರೋಂದಿತ್ತು ಜಿ ಯಾರು ನಮ್ಮ ಪಪ್ಪ ಬತ್ತದಾರಿಗೆ ಪಂಡೇರು ಪಂತೇರು ಪಪ್ಪ ಸೊ ದೊಡ್ಡ ಬತ್ ಪಂಡೇರು ಅಂಚ ಬಂದ್ಪೊಡು ಇಂಚ ಬಂದ್ಪೊಡು ಪೇಪರ್ ಪೂರ ಪಾಡಂದು ಸೊ ಅವ್ರು ಪಾಡಿ ಇರ್ಬೇಕು ಮಸ್ತ್ ಪೇಪರ್ ರಟ್ಟು ಪೂರ ತುಳಿತ್ತೆ ತೂಪೊತ್ತುಳು ಅಂತೆ ತಿಪ್ಪಿನ ದಿಲೆ ತಿಪ್ಪಿ ಬಕ್ಕ ಸ್ವಲ್ಪ ಸ್ಟೆಪ್ ಬರೋ ಇಂಚ ದಿವೋ ತೆಪ್ಪತ್ತವು ತಿಪ್ಪಿ ತೆಪ್ಪುದೆ ಒಂದಾದದೆ ತೆಪ್ಪ ತೆಪ್ಪು ಸೂಲೆ ಪೊತ್ತೊಂದು ಒಂತೆ ಪೊತ್ತೋಡು ಆಯ್ಬಕ್ಕ ಎಕ್ ಬಿಸಾಲೆ ದಿಯರೆ ತೆಪ್ಪು ಪಂಜಿನ ಕಾರಣ ಒಂದು ತಾರ ಕಲೆವಿಡ ಆಪು ಅದಕ್ಕೋಸ್ಕರ ಒಂದು ತಾರೇನು ಕಲೆದು ಐದು ತೆಪ್ಪು ನೈಕ್ ಪಾಡು ತೂಲೆ ಗೈಸ್ ತೂ ತೆಗೆದನು ಕಮ್ಮಿ ಉರ್ತದೆ ಎತ್ತು ತೂ ಬರ್ತಾವೆ तू పొత్తుంది నేను దావు ముదుబార్ పొత్తు అలే తెక్కును తూలే పొత్తు ಅಂತ ಅಮಾಸರ್ వచ్చి ಬರ್ಸತಾ ಕೋಡೆ ಬರ್ಸ ಬೈದಿನ್ ಚಂಡಿ ಆದಂ ಈಜಿ ಗೈಸ್ ಕೋಡೆ ಬರ್ಸ ಬೈಜ ಮುರಣಿ ಬೈದಿನ್ ಬರ್ಸ ಸಬರ್ ಕರು ಉರ್ತೊಂದುಲೆ ಗೈಸ್ ತೂಲೆ ಮಸ್ತ್ ಶೆಕೆ ತೊಂಡು ಆಯ್ತಾ ಉಲಾಯಿ ಕುಜಲ್ ಮತ್ತು ಬುರ್ದು ಮರನೆಲ್ಲ ಕಾವೊಂದು ಆಯ್ತು ಲೈ ಪೋದು ತೆರೆಗ್ ಮಸ್ತ್ ಬಣ್ಣ ಮಸ್ತ್ ಶೆಕೆ ಅಮೇರಿಕಾಡ್ ಬೈದಿನ ಅಂಚ ಮೊಲೆ ಸೆಕೆ ಅಂದೆ ನಾನು ಅಮೇರಿಕಾದ ಬರ್ತಿನತೆ ಕಂಚ ಮಸ್ತ್ ಶೆಕೆ ಒಂದುಂಡು ಸೊ ಚೂಲೆ ಆಯ್ತು ಲೈಡು ಸತ್ಕೆ ಉಂತೆರೆ ಅಪ್ಪ ಜೈತು ಲೈ ಒಂಜಿ ಚೂರ್ಲ ದಾದನ ಪೂರ ಪಾಡ್ದು ತೂ ಪೊತ್ತ ಒಂದುಲ್ಲೇರು ದಾಲೆ ಕಾಲಿ ಎಲ್ಲಿ ತುಂಡು ರಟ್ ಬೊಕ ಹೌದದೆ ತೆಪ್ಪು ಬೊಕ ತಿಪ್ಪಿ ಪೂರ ಪಾಡ್ದೇರು ಸೈಡ್
ಸೊ ಯಾನು ನನ್ನ ನಿಕಲೆಗ ಅಲ್ಲೇ ತುಲೆ ಹೊತ್ತು ಉಂಟು ಓಕೆ ಇಂದ ನಾನು ಜಾಸ್ತಿ ಪಾಡ್ರ ಬಲ್ಲಿ ಬಂತೀರಿ ಓ ಮೋದಿ ಬಂತೀರಿ ಪೆಟ್ರೋಲ್ ಪೂರ ಕಮ್ಮಿ ಪಾಡ್ಲೆ ಅಂತ ಯೂಸ್ ಐಕೋಸ್ಕರ ನ್ಯಾಚುರಲ್ ತು ಮಂತೊಂದಲ್ಲ ಇದನ್ನ ಚಿಮ್ನೆಣ್ಣೆ ಪಾಡ್ನ ರಪ್ಪ ಬತ್ತುಂಡು ಮೋದಿ ಬಂತೀರಿ ಚಿಮ್ನೆಣ್ಣೆ ಪೂರ ಕಮ್ಮಿ ಯೂಸ್ ಮಾಡ್ಪ್ಲೆ ಅಂತ ಐಕೋಸ್ಕರ ಯೂಸ್ ಮಂತೊಂದಿಜ್ಜ ತುಲೆ ಅನಿಕ್ಲೆಗ ಬಿಸಾಲೆ ತೋಪವೆ ಒಂದು ಕೋಡ ಅನ್ನ ಕಂತೀನಿ ಓಲ್ತ್ ಕಂತೀನಿ ಬಿಸಾಲೆ ಓಲ್ತ್ ಕಂತೀನಿ ಅಮೂಲ್ ಜಾತ್ರೆದಲ್ತು ಒಲ್ಪ ಜಾತ್ರೆದಲ್ತು ಓ ಜಾತ್ರೆದಲ್ಲಿ ಕಂತಿನ್ಗೆ ತುಲೆ ಇಂಚೊಂಡು ಬಿಸಾಲೆ ಚೂರು ದುಂಡಾಲು ಉಂಡು ಓಕೆ ಓಕೆ ಎಡ್ಡೆಂಡು ಬಿಸಾಲೆ ಬಿಸಾಲೆ ಪಂತಜೆರಿ ಎಲ್ಲ ಕಂಡ್ರೆ ಪೊಕ್ಕಡೆ ಕಂದಿರು ದಯಪಂಡ ಕೂಡ ದೂರನ ಪೂದಿತ್ತಿರು ಅವ್ ಬಂದ ಲೇಟ್ ಆಡತ್ತೆ ಅಂಚ ನೆರ್ರೆ ಬೆಳ್ಳಿ ತಿಲ್ಲದಕ್ಕೂ ಲೈಕ್ ನೈಸ್ ಮಾಡ್ತಾರೆ ಬಿಸಾಲೆ ಕಂದಿರು ತುಲೆ ಗೈಸ್ ಮಡಲ್ ದೆತ್ತೊಂದುಲ್ಲೇರು ತೂ ಹೊರ ಪೊತ್ತುಡು ಹೊರ ತೆಕ್ಕುಡು ಮಡಲ್ ಪಾಡ್ನ ಒಂತೆ ಪೊತ್ತು ಪನವು ಡ್ರೈ ಉಂಡತೆ ಐಕ್ ಡ್ರೈ ಮಾಡಲತ್ತೆ ಮಾಡಲಾಡಿಕೋಣ ಓಡೆ ಸಿತ ಮಡಲಾಡೆ ಕೊನಾರೆ ಅವೇ ಫೈನಲ್ ಯಾನು ತೂಪುರ ಪೊತ್ತೊಂಡು ಇತ ಬಿಸಲನೆ ಕಪ್ ಮಲ್ಪುಗ ನಮ್ಮ ತುಲೆ ಅಂಚ ದಿಯರೆ ಬಿಸಾಲೇನು ಫಸ್ಟ್ ತೂಪುರ ಪೊತ್ತವಡು ಆಯ್ ಬೊಕ್ಕ ತೂ ಪೊತ್ತುನತೆ ಆಯ್ ಬೊಕ್ಕ ಬಿಸಲು ಅಂಚ ಸರಿ ಗೊತ್ತು ಅಮ್ಮ ಪಂದು ಬೋತೇರು ಐನಂಗೆ ಮಲ್ಪು ಹೋಲ್ಚರ ಅಜ್ಜಿಲಾಗ ಪನ್ಪಲ್ ಗೊತ್ತಿತ್ತಿಲ್ಲ ಗಾಲ ಗೊತ್ತಿದ್ದು ಮೊದಲಿಗೆ ಯಾಂಕ್ ದಾಲ ಗೊತ್ತುಜಿ ಸತ್ಯ ಇಂಕ್ ಇಜ್ನೋರ್ ದಾಲ ಗೊತ್ತುಜಿ ಯಾರು ಮನ್ಪನೆ ನಿಕ್ಲೇಕ ಪಣೊಂದುಲೆ ಅಮ್ಮ ಪ್ಲೇಟ್ ಉಪ್ಪಾಡುವೇರು ಐನು ಉಂಡ್ರೆ ಮಾತ್ರ ಗೊತ್ತಿತ್ತು ನನಗೆ ಜಾಸ್ತಿ ಗೊತ್ತಿಲ್ಲ ಬೊಕ್ಕ ಇರೆಗ್ ಈರ್ಲ ಆತಿ ಈರ್ಲ ಪೊಕ್ಕಡೆ ಪೊಕ್ಕಡೆ ಮನ್ಪನೆ ಇಂಕ್ ಹುಷಾರಿಜ್ಜಿ ಬಂದು ಹುಷಾರಿಜ್ಜಿ ಗೊತ್ತುಜ ತೂಲೆ ಗೈಸ್ ಅಂಚ ತೂ ಪೊತ್ತುನತೆ ಆಯ್ಬಕ್ಕ ಬಿಸಲ ಅಂಚ ಇಂಚ ಮರ್ತದ ದಿಯೋಡು ಉಲೈಗ್ ತೂಲೆ ಪೊತ್ತೊಂದಿತ್ತೆ ಫುಲ್ ಕಪ್ಪಾಯಿನೆ ಮುಟ್ಟ ಬೊಕ್ಕ ಕೂಡ ಇಂಚಿಗೆ ಟರ್ನ್ ಅಂತದ್ದಿಯಾರ ಈಗ ತೂಲೆ ಯಾರು ಉಂಟುದೆ ಮಲ್ಲ ಸಾಧನೆ ಮಂದಿಲಕ್ಕ ಇತ್ತೆ ಬರ್ಸಾಗ ತೂ ಮಲ್ಪನೆ ಮಲ್ಲ ಸಾಧನೆ ದಾಳಿಜ್ಜಿ ಬರ್ಸಲಿ ಗೋಡೆ ಬರ್ಸ ಬೈಜ್ಜಿ ಆಕ್ಚುಲಿ ಪರಣ ಇತ್ತಲ್ಲ ಮಸ್ತ್ ತೊಂಬು ಪೂರ ಉಂಡು ದಾಳಂಜಿ ಚಂಡಿಲಜ್ಜಿ ದಾಳಿಜ್ಜಿ ಸರಿ ಉಂಡು ಪೂರಲ ತೂಲೆ ಪೊತ್ತೊಂದು ತೂ ತೆಕ್ಕನು ಕೂಡ ಅಲ್ಲಿಗೆ ತೂಲೆ ಗೈಸ್ ಆರ್ಲ ಉಳ್ಳಾಡಿ ಬೇರೆ ಬಂದು ದಾದ ಬಂದು ಒಂದು ಗೊತ್ತುಜಿ ಫುಲ್ ಸೆಕೆತ್ತದು ಪೋತೇರು ತೂಲೆ ಟೆಲಿಫೋನ್ ಯಾರು ಆಂಡ್ ತೂಲೆ ಆಯ್ ಬಾಯ್ ಪೋಯರ್ ಅದು ನಾಡು ಗುಮ್ಮೆ ತೊಲುಂಟು ಅದೇ ಆರು ಎಂಕ್ಲೇರ್ದು ಬಿಸಿ ಉಳ್ಳೇರು ಹೋಪುನ್ ತುಲೆಗೆ ಗುಮ್ಮೆ ಉಂಡು ಒಂದು ಲಾಗ್ ಹೋಗುಂಡು ತುಲೆ ನೆರ್ಪೇರು ಆರ್ ಪನ್ನ ಕೇಳೋಳೆಲ್ಲ ಕೇಳೋಡು ತುಲೆ ಬಿಸಲ ಕಪ್ಪ ಒಂದುಂಡು ಆಲ್ರೆಡಿ ಎಡ್ಡ ತೂಪತ್ತೊಂದು ಮಡ್ಡಲ್ಡು ಫುಲ್ ಕಪ್ಪ ಔಟ್ ಬಂತೀರ ಅಮ್ಮ ಐಕೋಸ್ಕರ ಫುಲ್ ಕಪ್ ಮಾಡ್ಬಿಡಪ್ಪ ಮೋಡಂಜಿ ಬಿಸಲೆ ಪುಡತದ ಐಕೊಂದು ಬಿಸಲೆ ಕಂತಿ ಓ ಅಂಚ ಬಿಸಾಲೆ ಕಂದಿನ ಏರ್ ಪುಡತದ ಬಿಸಾಲೆ ಬಿಸಲೆ ಗೊತ್ತು ಜನ ಮಿತ್ ಪೊಕ್ಕಡ ಜೋರ್ ಪಾರ್ದೆ ಏರ್ ಪಡತಿದ ಈ ಅದು ಪರ್ಲ ಚಾನ್ಸಸ್ ಉಂಡು ಯಾನ್ ಕೋಡೆ ಬತ್ತಿನ್ಗೆ ಮೋಡ ಬತ್ತಿತ್ತಲ್ಲ ಮೀಟಿಂಗ್ ಅಮ್ಮನೊಟ್ಟಿಗೆ ಅಪ್ಪ ಪುಡತ ಬೋದು ಇಪ್ಪರ ಚಾನ್ಸಸ್ ಉಂಟು ಓಕೆ ಎನ್ನ ಮಿತ್ ದೂರ ಪಾರ್ದಲ್ ಫೈನಲಿ ಬಿಸಲೆ ಕಪ್ಪ ಒಂದುಂಡು ಐಕ್ ಕೂಡ ತಿಳಿಪಾಡ್ರಿಜ್ಜ ಅಪುರ ಅಮ್ಮ ಪಾಡ್ಬೇಕು ಕಲ್ ಕಪ್ ಮಂದಿಯರೆ ಇನ್ನಡ ದಾದ ಬಂದಿನಿ ಬೇಲೆ ದೊಡ್ಡಮ್ಮ ದಾಳ ಪಂತಜೇರ್ ಕಪ್ ಮಾಡ್ದಿಯಾರ ಬಂತೀನಿ ಎಂಡ ಇಡತಿ ಮನ್ಪುಲೆ ಕಪ್ ಮಾಡ್ತದೆ ದೀಪಿ ಅದು ನೆಕ್ಸ್ಟ್ ಪ್ರೊಸೀಜರ್ ಅಮ್ಮ ಕಪ್ಪ ಆಣುಲ ಆಯ್ತು ಕಣ ತೂಲೆ ತುಲಗೆ ಓಕೆ ಕಪ್ಪ ಆತನ ಆಲ್ರೆಡಿ ಕಪ್ಪ ಆಣುಲ ಆಚೂರ ಆವಡು ಐತೆ ಪಿರಾವುಗು ಪಿರಾವು ದೀಕ್ ಒಂದು ಅಮಸ ರುಚಿ ಸಬರ್ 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 ಕರು ತುಮ್ ಒಂದು ಸೈಡ್ ಕಪ್ ಮಾಡು ಇತ್ತ ಪಿರಾವ್ ಮೇಕ್ ಕಪ್ ಮಲ್ಪುಗ ತುಲೆ ಉಲಾಯ್ ಮೇಕ್ ಫುಲ್ ಆಣ್ ಕಪ್ಪು ಬಾ ಬೆಚ್ಚದು ಫುಲ್ ಬೆಚ್ಚುಂಡು ನಾನು ಉಲಾಯ್ ಮೇಕ್ ಪಿರಾವ್ ಮೇಕ್ ಕಪ್ ಮಲ್ಪುಗ ಉಲಾಯ್ ಮೇಕ್ ಕಪ್ ಮಾಡು ಇಂಚಿದ ಬರಟಿದೆ ಪಿದೆ ಮೇಕ್ ಕಪ್ ಮನ್ಪನ ದೀತೆ ತುಲೆ ಇದು ಕಪ್ ಮಂತ ಇವ ಕೋಲ್ದಿಯ ರವೀನ್ ಸ್ವಲ್ಪ ದಿನ ನಾನು ಚೌಲಿಯದ ಅಮ್ಮ ದೆಪ್ಪು ಇರ್ಬೇಕು ಈಗ ತೆಲಿಪುರ ಬಾಡು ಅಮ್ಮ ಬಾಡು ಅಮ್ಮ ಖಾಲಿ ಕಪ್ ಮನ್ಪುನ ಬೇಲೆ ಸೊ ಗೈಸ್ ಇತ್ತಾರ ಬಿಸಲಿನ ದಾಯಿ ಕಪ್ ಮಲ್ಪುನು ಇಂಚಾಪುರ ಪುಸ್ತಕ ಬಿಸಲೆ ಕಂತಿ ಬೊಕ ದಾಯಿಗೆ ಇಂಚಾಪುರ ಮಲ್ಪೆರ್ ಬಕಾಯ್ಕ ಗಂಜಿ ಪುರ ಮೈಪೆರುಂಡು ಗಂಜಿ ತೆಲಿ ಸೊ ಅವು ಪುರ ದಾಯಿ ಮಲ್ಪುನ ಇದಾರ ಪನ್ಪೇರು ತೂಲೆ
ದಯಪಂಡ ಒಂದು ಮಣ್ಣದ ಉಂದತೆ ಬಿಸಲ ಆಯ್ತಾ ಮಣ್ಣದ ಫ್ಲೇವರ್ ಬರ ಬಲ್ಲಿ ಅಂದು ಇಂಚ ಪೂರ ಮಾಲ್ಪುನು ಐಕ್ ಬಸಾಲದ ತೆಲಿ ಬಸಾಲ ಪೂರ ಪಾರ್ದು ಉರ್ದುವೇರು ಕೆಲವರು ಕಪ್ ಮಾಲ್ಪೇರು ಒಂದೊಂದು ಪ್ರೊಸೀಜರ್ ಮಾಲ್ಪೇರು ಒರೇ ದುಮ್ಮದಾಗ ಮಲ್ದಿನೇನೆ ಫಾಲೋ ಮಾಲ್ಪುನು ಎಂಕಲ್ ಆತೆ ಎಂಕಲ್ಲ ಸ್ಪೆಷಲ್ ದಾಲೆಜ್ಜಿ ಅಡಿಗೆ ಆತಿ ಗೊತ್ತಿಪ್ಪು ಅಲ್ಪಂಡೆ ಸೊ ನಿಕ್ಲಿಗೆ ಐತ ಬಗ್ಗೆ ಜಾಸ್ತಿ ದಲ್ಲ ಗೊತ್ತಿತ್ತು ನಾ ಕಮೆಂಟೆಡ್ ಪಲ್ಯವೇ ಬಿಸಾಲೆ ದಾಯ ಕಪ್ ಮನ್ಪೇರು ಆಕ್ಚುಲಿ ಕೆಲವೇ ಡೈರೆಕ್ಟ್ ಬಿಸಾಲೆ ಬೆಚ್ಚ ಮನ್ಪ ನಾವು ಪುಡೌನ್ ಪನ್ಪೇರು ಸೊ ಐಕ್ ತೆಲಿ ಪುರ ಪಾರ್ ದೀಪೇರು ಕೆಲವೇರು ಆಲ್ಮೋಸ್ಟ್ ಒಂಜಿ ಕಪ್ಪ ಒಂದು ಬರ್ತನ ಚೂರು ಸೈಡ್ ಕೆಂಪು ನಾವು ಕಪ್ಪಾರೆ ಮಾತ್ರ ಬಾಕಿ ತುಲೆ ನಿಕ್ಕಲ್ಲ ಇಂಚ ಪುರ ಮನ್ಪುಲೆ ಮಣ್ಣದ ಪಕ್ಕ ಬಾಜಾಂಡು ರೆಸಿಪಿ ಮಲ್ತ ಮಸ್ತ್ ಟೇಸ್ಟ್ ಆಪ್ ಮೀನ್ದ ಗಜಿಪು ಕೋರ್ದ ಗಜಿಪು ಪೂರ ಅದಕ್ಕೋಸ್ಕರ ಕೆಲವು ಮಣ್ಣದ ಬಾಜ ನಡೆ ಮೀನ್ದ ಗಜಿಪು ಪೂರ ಮಲ್ಪುನು ಕೋರಿ ಕಮ್ಮಿ ಮೀನ್ದ ಗಜಿಪು ಮಣ್ಣದಾನೆ ಯಾಪಲ ಮೀನ್ದ ರಸ ಮೀನ್ದ ಪುಳಿ ಮುಂಚಿ ಅದಕ್ಕೋಸ್ಕರ ನಿಕ್ಕಲ್ಲ ಮನ್ಪುಲೆ ಮಣ್ಣದ ಪಾತ್ರ ಯೂಸ್ ಮನ್ಪುಲೆ ಹೆಲ್ತ್ಗೆಲ್ಲ ಎಡ್ಡೆ ಮಸ್ತ್ ಅದಕ್ಕೋಸ್ಕರ ನಮ್ಮ ದುಂಬುರ್ದು ಮಲ್ತೊಂದಿತ್ತೀರು ಮಣ್ಣದ ಪಾತ್ರೆ ನಮ್ಮಲ್ಲ ಮಲ್ಪುಗ ನಾನು ಫ್ಯೂಚರ್ಲ ಕಂಟಿನ್ಯೂ ಆಡು ಮಣ್ಣದ ಪಾತ್ರೆ ಯೂಸ್ ಮಲ್ಪಾಡು ಆಲ್ಮೋಸ್ಟ್ ಒಂಜಿ ಕಪ್ಪ ಒಂದು ಬರ್ತನ ಚೂರು ಸೈಡ್ ಕೆಂಪು ನಾವು ಕಪ್ಪಾರೆ ಮಾತ್ರ ಬಾಕಿ ತುಲೆ ನಿಕ್ಕಲ್ಲ ಇಂಚ ಪುರ ಮನ್ಪುಲೆ ಮಣ್ಣದ ಪಕ್ಕ ಬಾಜಾಂಡು ರೆಸಿಪಿ ಮಲ್ತ ಮಸ್ತ್ ಟೇಸ್ಟ್ ಆಪ್ ಮೀನ್ದ ಗಜಿಪು ಕೋರ್ದ ಗಜಿಪು ಪೂರ ಅದಕ್ಕೋಸ್ಕರ ಕೆಲವು ಮಣ್ಣದ ಬಾಜ ನಡೆ ಮೀನ್ದ ಗಜಿಪು ಪೂರ ಮಲ್ಪುನು ಕೋರಿ ಕಮ್ಮಿ ಮೀನ್ದ ಗಜಿಪು ಮಣ್ಣದಾನೆ ಯಾಪಲ ಮೀನ್ದ ರಸ ಮೀನ್ದ ಪುಳಿ ಮುಂಚಿ ಅದಕ್ಕೋಸ್ಕರ ನಿಕ್ಕಲ್ಲ ಮನ್ಪುಲೆ ಮಣ್ಣದ ಪಾತ್ರ ಯೂಸ್ ಮನ್ಪುಲೆ ಹೆಲ್ತ್ಗೆಲ್ಲ ಎಡ್ಡೆ ಮಸ್ತ್ ಅದಕ್ಕೋಸ್ಕರ ನಮ್ಮ ದುಂಬುರ್ದು ಮಲ್ತೊಂದಿತ್ತೀರು ಮಣ್ಣದ ಪಾತ್ರೆ ನಮ್ಮಲ್ಲ ಮಲ್ಪುಗ ನಾನು ಫ್ಯೂಚರ್ಲ ಕಂಟಿನ್ಯೂ ಆಡು ಮಣ್ಣದ ಪಾತ್ರೆ ಯೂಸ್ ಮಲ್ಪಾಡು ಗೊತ್ತೊಂದಾಗನೆ today guys finally ಬಿಸಾಲೆ ಕಪ್ಪ ಮತ್ತಂಡು ಸೈಡ್ ಚೂರು ಬಾಕಿಂಡು ಐಕ್ ಚೂರು ವರ್ಧ ಮಲ್ದೆ ತುಲೆ ಮೇಡ ಪೂರ ಬಾಕಿಂಡು ಅಂತೆ ಅದಕ್ಕೋಸ್ಕರ ವರ್ಧ ಮಲ್ತದ ಕಪ್ ಮಾತ್ರ ಒಳ್ಳೆರು ಸೊ ನಾನು ಆತಿದ್ದೀನಿ ಅಂತ ಕಂಪ್ಲೀಟ್ ಪ್ರೊಸೀಜರ್ ನಾನು ದೊಡ್ಡಮ್ಮ ಬರ್ತಿವಕ್ಕ ಐಕ್ ತಲ ವಿಡಿಯೋ ಮಾಡ್ತಿದ್ದಾರೆ ಏನು ಸಮಾನ ಪೇರ್ ಪನಿಕ್ಲೆಗ ತೋಪಾವ ಅವೇ ಫೈನಲಿ ಬಿಸಾಲೆ ಕಪ್ಪ ಅಣ್ಣ ತುಲೆ ಕೆಂಪಿತ್ತಿನ ಬಿಸಾಲೆ ಕಪ್ಪ ಅಣ್ಣ ಫೈನಲಿ ತುಲೆ ಎಂಚಾಣ ನಿಕ್ಕಲ ಇಂಚನೆ ಕಪ್ಪುರ ಮನ್ಪುಲೆ ಫ್ರೀ ಇಪ್ಪನಾಗ ಜಾತ್ರೆ ಹೊಸತ್ ಬಿಸಾಲೆ ಕಂತನ ಮಾತ್ರ ಮನ್ಪುಲೆ ಅವೇ ಹೊಸತ್ ಬಿಸಾಲೆ ಕಂತನ ಮನ್ಪುಲೆ ಅವೇನು ದೊಂಬುಡು ಓಲ್ ದೀಪಿರ್ ಗೊತ್ತಿಜ್ಜಿ ಓಲ್ಪಲು ದಿಯೋಲಿ ತುಲೆ ಇತ್ತ ಬೆಚ್ಚ ಮಗ್ತಾಣತ್ ಇತ್ತವೇನು ದಿಯರ್ದು ಉಳ್ಪಪ್ಪನ ಎರಡು ನೆರಳು ದಿಯರೆಗೆ ಸೊ ಬಕ್ಕದ ಪ್ರೊಸೀಜರ್ ದೊಡ್ಡಮ್ಮ ಬತ್ತಿ ಬಕ್ಕ ನಿಕಲೆಗ್ ಏನ್ ಸಮಾಲ್ ಪಂತೋಪ